guys, namaste, matinchularu, sauketa. So welcome back to my YouTube channel, Udla Family Vlogs. Iniyanu illade kulonittina eto jana housewife ulleru grihini ulleru pide benera apuji pana ಹೆಚ್ಚಿನಕ್ಲೆಗೆ ಒಂಜಿ ರಿಸ್ಟ್ರಿಕ್ಷನ್ ಉಪ್ಪುನು ಜಾಯಿಂಟ್ ಫ್ಯಾಮಿಲಿ ಡಿತ್ತು ನನ್ನ ಪಿದೆ ಬೆನ್ನರ ಪೋಯರ ಬಲ್ಲಿಂದು ಉಪ್ಪುನು ಕೆಲದಕ್ಲೆ ಗ್ರಾಜುಯೇಷನ್ ಆದುಪ್ಪುನು ಎಜುಕೇಟೆಡ್ ಲೇಡೀಸ್ ಎತೋ ಜನ ಉಲ್ಲೇರು ಆಫ್ಟರ್ ಡೆಲಿವರಿ ಎದ್ದು ಬಕ್ಕ ಪೋಯರ ಆಪುಜಿ ದಾಗನ ಪನಗ ಕಿನ್ಯ ಬಾಲ್ಯ ಪುನಗ ಪಿದೆ ಬೆನ್ನರ ಪೋಯರ ಆಪುಜಿ ಸೊ ಅಂಚಿನಕ್ಲೆಗೋಸ್ಕರ ಯಾನ್ ಇನಿ ಒಂಜಿ ಇಲ್ಲಡೆ ಮಂಕುನ ಅಂಚಿನ ಒಂಜಿ ಎಡ್ಡೆ ಒಂಜಿ ವಿಷಯ ಪತ್ತೊಂದು ಬೈದಾನ ನಿಕ್ಲೆಗೆ ಮಿನಿಮಮ್ ತಿಂಗಳೊಡು 10,000 1 ಲಕ್ಷ ಮುಟ್ಟ ಇಲ್ಲಡೆ ಬೆನೊಲಿ ಅವಲ ಒಂಜಿ ಎಡೆಡ್ಡೆ ಬ್ರಾಂಡೆಡ್ ಕಂಪನಿಗೆ ಪ್ರಾಡಕ್ಟ್ ಅಡ್ವರ್ಟೈಸ್ ಕೊಡ್ದು ಅವು ಎಂಚಾಂದಲ ಪನ್ಪ್ಯಾನು ಓಕೆ ಸೊ ಮಾತೆರೆಗ್ಲ ಎನಿತ ಒಂಜಿ ವಿಡಿಯೋ ಹೆಲ್ಪ್ ಆವುಂದು ಯಾನ್ ಇನ್ವ್ಯಾನ್ ಪ್ರತಿಯೊರೆಲ್ಲ ಫೈನಾನ್ಷಿಯಲಿ ಗ್ರೋತ್ ಆವಡು ಅಂಚೆನೆ ನಿಕ್ಲ ಒಂಜಿ ಕಣ್ಣನಿಗೊಂದು ಡಿಪೆಂಡ್ ಆದು ಬಲ್ಲಿ ಪ್ರತಿಯೊರೆಲ್ಲ ಇಂಡಿಪೆಂಡೆಂಟ್ ಆದು ಅಕ್ಲನ ಆಸೆಗೆ ತಕ್ಕ ನಿಕ್ಲೆಗ್ ದಾದಾನಲ ಒಂಜಿ ಪರ್ಚೇಸ್ ಮಾಡ್ಕೊಳ್ಳಿ ಇಜಿನಾಡ ಪ್ರತಿ ಸಲ ಪಾಪ ಇಲ್ಲಡೆ ಎತೋ ಜನ ಬೆನ್ನಂದು ಕುಲ್ಲುನ ಪಾಪ ಇಲ್ಲದ ಅಟಿಲಾಂಡ್ ಬಾಲ್ಯಾಂಡ್ ಇಂಚಿನ ಅಂಡ್ ಅಕ್ಲಿಗೆ ಇನ್ಕಮ್ ಸೋರ್ಸ್ ಉಪ್ಪುಜಿ ಅಂಚಿನಕ್ಲಿಗೆ ಇನ್ನಿತ್ತ ಒಂಜಿ ಕಾನ್ಸೆಪ್ಟ್ ಹೆಲ್ಪ್ ಆವು ಓಕೆ ಸೊ ಇನಿ ಅನಿಕ್ಲೆ ಪಂದು ಕೊರೊಂದಿಲ್ಲ ಯುಜಿಸಿ ಪಣ್ಣದಾದ ಹೆಚ್ಚಿನಕ್ಲಿಗೆ ಈ ವಿಷಯ ಅರ್ಧಂಬರ್ಧ ಗೊತ್ತುಪ್ಪುನು ಕೆಲದಕ್ಲಿಗೆ ಕಂಪ್ಲೀಟ್ ಆದ ಗೊತ್ತೇ ಉಪ್ಪುಜಿ ದಾದ ವಿಷಯ ಪಣ್ಣದು ಇತ್ತೆ ಪೇಯ್ಡ್ ಪ್ರಮೋಷನ್ ಉಪ್ಪುನು ಬಾರ್ಟರ್ ಕೊಲಾಬ್ರೇಷನ್ ಉಪ್ಪುನು ಅಂಚೆನೆ ಯುಜಿಸಿ ಉಪ್ಪುನು ಓಕೆ ಇತ್ತೆ ಫಸ್ಟ್ ಪೇಯ್ಡ್ ಪ್ರಮೋಷನ್ ಪನ್ಪೆ ಪೇಯ್ಡ್ ಪ್ರಮೋಷನ್ ಪಂಡ ಒಂಜಿ ಕಂಪನಿ ನಿಕ್ಲೆಗ್ ಒಂಜಿ ಪ್ರಾಡಕ್ಟ್ ಕೊರ್ಪುಂಡು ಪ್ರಾಡಕ್ಟ್ ಕೊರ್ದು ಐತ ಬಗ್ಗೆ ನಮಕೊಂಜಿ ಅಪ್ಲಿಕೇಶನ್ ಫಾರ್ಮ್ ಕಡಪುನು ಇಮೇಲ್ ಮುಖಾಂತರ ಐಟ್ ಒಂಜಿ ಅಪ್ಲಿಕೇಶನ್ ಫಾರ್ಮ್ ಫಿಲ್ಅಪ್ ಮಲ್ಪೆರಪ್ಪುನು ಅಕ್ಲ ಟರ್ಮ್ಸ್ ಅಂಡ್ ಕಂಡೀಷನ್ಸ್ ಉಪ್ಪುಂಡು ಬೊಕ ನಮ್ಮ ಪ್ರೊಫೈಲ್ ನಮ್ಮ ಯೂಟ್ಯೂಬ್ ಡಾವಡ ಅತ್ತ ನಾನು ಇನ್ಸ್ಟಾಗ್ರಾಮ್ ಡಾವಡ್ ಐಟ್ ಫಾಲೋವರ್ಸ್ ಇನ್ಸ್ಟಾಗ್ರಾಮ್ ಡಾಂಡ ಫಾಲೋವರ್ಸ್ ಜಾಸ್ತಿ ಇಪ್ಪುಡು ಅಂಚೆನೆ ವ್ಯೂಸ್ ಕೌಂಟಿಂಗ್ ಜಾಸ್ತಿ ಇಪ್ಪುಡು ಯೂಟ್ಯೂಬ್ ಅಂಚೆನೆ ನಿಕ್ಲ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಇಪ್ಪುಡು ಅಂಚೆನೆ ವ್ಯೂಸ್ ಕೌಂಟ್ ಜಾಸ್ತಿ ಇಪ್ಪುಡು ಉಂದೆಕ್ ಪೇಯ್ಡ್ ಪ್ರಮೋಷನ್ ಅಂದು ಪನ್ಪೆರು ನಿಕ್ಲೆಗ್ ಒಂಜಿ ಕಂಪನಿ ಒಂಜಿ ಪ್ರಾಡಕ್ಟ್ ಕೊರ್ಪುಂಡು ಪ್ರಾಡಕ್ಟ್ ಕೊರ್ದಾಯ್ ಬೊಕ ಐತ ಒಂಜಿ ನಿಕ್ಲು ವಾಯ್ಸ್ ಓವರ್ ಕೊರ್ದು ಬೊಕ ನಿಕ್ಲ ಫೇಸ್ ತುಪಾದ್ ನಿಕ್ಲೆಗ್ ಪ್ರಾಡಕ್ಟ್ ದ ರಿವ್ಯೂ ಕೊರೊಲಿ ಐಡ್ದ ಕಾಕಲ ಒಂಜಿ ಈತ ದಿನ ತೊಲ ನಿಕ್ಲೆಗ್ ಪಿರ ಆ ಒಂಜಿ ವಿಡಿಯೋ ಶೂಟ್ ಮಲ್ದಿನ ಒಂಜಿ ಪಿರ ಅಕ್ಲೆಗೆ ಒಂಜಿ ಕಡಪುರೋಡು ಐಡ್ದ ಕಾಕಲ್ನ ಒಂದು ಓಕೆ ಎಂದು ಪನ್ನಿ ಬೊಕ ಕನ್ಫರ್ಮ್ ಒಂದ್ ಆಯ್ ಬೊಕ ನಿಕ್ಲ ಅಕೌಂಟ್ ಕಾಸು ನೆಫ್ಟ್ ಆಪುನು ಒಂದು ಪೇಯ್ಡ್ ಪ್ರಮೋಷನ್ ಒಂದು ಯೂಟ್ಯೂಬ್ ಗ್ಲ ಆಪುಂಡು ಅಂಚೆನೆ ಇನ್ಸ್ಟಾಗ್ರಾಮ್ ಗ್ಲ ಅಂಚೆನೆ ಒಂಜಿ ಬಾರ್ಟರ್ ಕ್ಯಾಂಪೇನ್ ಒಂದು ಉಪ್ಪುಂಡು ಬಾರ್ಟರ್ ಕ್ಯಾಂಪೇನ್ ಜಾಸ್ತಿ ನಿಕ್ಲೆಗ್ ಖಾಲಿ ಪ್ರಾಡಕ್ಟ್ ಮಾತ್ರ ಉಪ್ಪುನು ಐಟ್ ನಿಕ್ಲೆಗ್ ಕಾಸು ಕೊರ್ಪುಜೇರು ಪಂಡ ಅಕ್ಲೊಂಜಿ ಕಂಪನಿದೇನ ಅಡ್ವರ್ಟೈಸ್ಮೆಂಟ್ ಕೊರ್ರೆ ಉಪ್ಪುನು ಓಕೆ ಸುರು ಯಾನ್ ಯೂಟ್ಯೂಬ್ ಸ್ಟಾರ್ಟಿಂಗ್ ಬನ್ನಾಗ ಎನ್ನ ಸಬ್ಸ್ಕ್ರೈಬರ್ ಎಲ್ಲ ಆತ ಇಜ್ಜಾಂಡು ಅಪ್ಪಗ ನಮಕೊಂಜಿ ಜುನೂನ್ ಉಪ್ಪುನೊಂಜಿ ಫ್ರೀ ಎಂತು ನಮಕ್ ಪ್ರಾಡಕ್ಟ್ ಬರ್ಪುನತ್ತ ಅಂದು ನಿಕುಲೆನ್ನ 3 ವರ್ಷ ದುಂಬುದ ಎನ್ನ ಸಬ್ಸ್ಕ್ರೈಬರ್ ನಕು ತೂವೊಂದಿಪ್ಪರು ಎಂಗ್ ಮಸ್ತ್ ಪ್ರಾಡಕ್ಟ್ಸ್ ಬೈದಿನ ಫೇಸ್ ದ ಬಗ್ಗೆ ಬಕ ಲಿಪ್ಸ್ಟಿಕ್ ದ ಬಗ್ಗೆ ಪುರ ಐತ ಪುರ ಯಾನ್ ಏತೋ ಒಂದು ಪ್ರಾಡಕ್ಟ್ ದ ಕೊಡ್ತೇನ ಅವು ಪೂರ ಬಾರ್ಟರ್ ಕ್ಯಾಂಪೇನ್ ಎಂದು ಪನ್ಪೇರು ಬಾರ್ಟರ್ ಐಟ್ ನಿಕ್ಲೆ ಕಾಸು ಬರ್ಪುಜಿ ಪ್ರಾಡಕ್ಟ್ ಬರ್ಪುನು ಓಕೆ ಐಡ್ದಕ್ಕ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಕೌಂಟ್ ಜಾಸ್ತಿ ಆಯ್ಬಕ್ಕ ನಮ್ಮ ಒಂಜಿ ವ್ಯೂಸ್ ಕೌಂಟ್ ಜಾಸ್ತಿ ಆಯ್ಬಕ್ಕ ಯಾನಿತ್ತೆ ಬಾರ್ಟರ್ ದೇ ತೊಂಜಿ ಯಾನ್ ಒವೇ ಒಂಜಿ ಬಾರ್ಟರ್ ದೇ ತೊಂಜಿ ದಾಗನ ಪನ್ನಗ ಎಂಕ್ಲಿಗ್ ಬಾರ್ಟರ್ ಪನ್ಪಿನಿ ಅಂಡ ಪ್ರಾಡಕ್ಟ್ ಅಂತೂ ಫ್ರೀ ತಿಕ್ಕೊಂಡು ಸ್ಟಾರ್ಟಿಂಗ್ ಯೂಟ್ಯೂಬರ್ ನಕ್ಲಿಗೆ ಅವಡ ಅತ್ತ ನಾನು ಇನ್ಸ್ಟಾಗ್ರಾಮ್ ದಕ್ಲಿಗೆ ಅವಡು ಖುಷಿ ಅವು ಫಸ್ಟ್ ಇನ್ಸ್ಟಾಗ್ರಾಮ್ ಯೂಸ್ ಮಾಡ್ಪುನಕ್ಲಿಗೆ ಒಂಜಿ ವಸ್ತು ಬರ್ಪುನ ಲಿಪ್ಸ್ಟಿಕ್ ಸೀರಮ್ ಹೇರ್ ಆಯಿಲ್ ಪೂರ ಬರ್ಪುನು ಫ್ರೀಯೇ ಬರ್ಪುನ ಐತ ಒಂಜಿ ಅಡ್ವರ್ಟೈಸ್ ಕೊರ್ನ ಅಂಡ್ ಓಕೆ ಅವು ನಿಕ್ಲಿಗೆ ಫ್ರೀ ಬರ್ಪುನ ಅಂಡ್ ಅಕ್ಲು ಕಾಸು ಕೊಪ್ಪಿದ್ದೇರು ಒಂದಕ್ಕೆ ಬಾರ್ಟರ್ ಎಂದು ಪನ್ಪೇರು ಓಕೆ ತುಲೆ ಮೂಲ ಸ್ಕ್ರೀನ್ ಎಲ್ಲ ಪಾಡ್ವೇನು ಪೇಯ್ಡ್ ಪ್ರಮೋಷನ್ ಪ್ರಾಡಕ್ಟ್ ಕೊಪ್ಪೇರು ಅಂಚೆನೆ ನಿಕ್ಲಿಗೆ ಒಂಜಿ ನೆಫ್ಟ್ ಲ ಕಾಸು ಅಮೌಂಟ್ ಪೇ ಆಪುಂಡು ಐಡ್ದಕ್ಕ ಯುಜಿಸಿ ಪಂಡ ದಾದ ಗೊತ್ತನ ಇನ್ಸ್ಟಾಗ್ರಾಮ್ ನಿಕ್ಲೆಗ್ ಜಾಸ್ತಿ ಫಾಲೋಸ್ ಬೋರ್ಡ್ ಒಂದು ಪಂಡದ ಇಜ್ಜಿ ನಿಕ್ಲ ಇನ್ಸ್ಟಾಗ್ರಾಮ್ ದ ಒಂದೇನು ಪಬ್ಲಿಕ್ ದಿಯೋಡ ಇಜ್ಜಿ ಪ್ರೈವೇಟ್ ಲ ದೀವಲಿ ಬಕ ಫೇಸ್ ಪ್ರೊಫೈಲ್ ಪಾಡಲಿ ಅತನಾಡ ವಿದೌಟ್ ಪ್ರೊಫೈಲ್ ಪಾಡಲಿ ಆಂಡ ಒಂಜಿ ಯುಜಿಸಿ ದಕ್ಕಲು ದಾದ ಮನ್ಪೇರು ಪನ್ನಗ ನಿಕ್ಲ ಪ್ರೊಫೈಲ್ ಚೆಕ್ ಮನ್ಪೆರೆ ಪೋಪೇರು ಓಕೆ ಫಸ್ಟ್ ಯಾನ್ ಯುಜಿಸಿ ಪಂಡ ದಾದಂದ ಐತೆ ಫುಲ್ ಫಾರ್ಮ್ ಪನ್ಪ್ಯಾನ್ ಯುಜಿಸಿ ಪಂಡ ಯೂಸರ್ ಜನರೇಟೆಡ್ ಕಂಟೆಂಟ್ ಪಂಡದ ಅರ್ಥ ನಿಟೆ ಯಾನು ಲ್ಯಾಪ್ಟಾಪ್ ಲ ದೀವೊಂದೆ ದಾಗನ ಪನ್ನಗ ಎನ್ನ ನೆನಪು ಶಕ್ತಿ ಮಸ್ತ್ ಕಮ್ಮಿ ಐಕೋಸ್ಕರ ಕೆಲವು ಪಾಯಿಂಟ್ಸ್ ಬರೆದೇಕೊಂಡೆ ನಾನು ಯೂಸರ್ ಜನರೇಟೆಡ್ ಕಂಟೆಂಟ್ ಪಂಡದ ಅರ್ಥ ಓಕೆ ಸೊ ಇತ್ತೆ ಅಕುಲು ಇತ್ತೆ ನಿಕ್ಲ ಪ್ರೊಫೈಲ್ ನೊಂಜಿ ನಿಕ್ಲ ದಾಲ ಫಾಲೋವರ್ಸ್ ಇಜ್ಜಿ ದಾಲ ಇಜ್ಜಿ ಐವಲ ಇಜ್ಜಿ 100 ಇಜ್ಜಿ ಓಕೆ ಆಂಡ ಅಲ್ಪ ಒಂಜಿ ಪ್ರೊಫೈಲ್ ನಿಕ್ಲು ಯುಜಿಸಿ ಕ್ರಿಯೇಟರ್ ಪನ್ನದ ಅಲ್ಪ ಪಾಡ್ದುಪ್ಪುಡು ಬಕ್ಕ ನಿಕ್ಲು ಎಂಚಾಕುಲು ಅಪ್ರೋಚ್ ಆಪೇರು ದಾಗನ ಪನ್ನಗ ನಿಕ್ಲ ಒಂಜಿ ದಾದ ಆಡ್ ಕೊಡ್ತಾರ ಪನ್ನದು ಫಸ್ಟ್ ಒಂಜಿ ತೂಪೆರಕುಲು ನಿಕ್ಲ ಕ್ಲಾರಿಟಿ ಎಂಚೋಂಡು ಪನ್ನದು ಫಸ್ಟ್ ಪನ್ನ ನಿಕ್ಲು ಒಂಜಿ ಅಲ್ಪ ಒಂಜಿ ಪ್ರೊಫೈಲ್ ಇನ್ಸ್ಟಾಗ್ರಾಮ್ ಐಡಿ ಕ್ರಿಯೇಟ್ ಮಾಡ್ಕೊಡು ಐಡ್ದಕ ನಿಕ್ಲು ಒಂಜಿ ಆಕ್ಲಿಗೆ ಒಂಜಿ ಕ್ಯಾಚಿ ಪ್ರೊಫೈಲ್ ಉಪ್ಪುಡು ಯುಜಿಸಿ ದ ಕ್ರಿಯೇಟರ್ ಅನ್ನು ಪಾಡ್ಲಿ
ಐಡ್ದಕ ನಿಕ್ಲಂದಾದ ರಿವ್ಯೂ ಮನ್ಪೆರುಂಡು ಹೇರ್ ದನ ಅತನ ಫೇಸ್ ದನ ಅಲ್ಪೊಂಜಿ ಉಪ್ಪುನ ಆ ಕ್ಯಾಟಗರಿ ಅವೆನ್ನು ಚೂಸ್ ಮಂತನಾಂಡು ಐಡ್ದಕ ನಿಕ್ಲೆಗ್ ನಿಕ್ಕಲ ಇಲ್ಲಡೆ ಎಂಚಿನಾಡಲ ಪೇಸ್ಟ್ ಶಾಂಪೂ ಅತ್ತು ಸೀರಮ್ ಎಂಚಿನಾಡಲ ಒಂಜಿ ಇಲ್ಲಡ ಕಂದಿತ್ತಿನ ಪ್ರಾಡಕ್ಟ್ ಇತ್ತಿನಾಂಡ ಐತ ನಿಕ್ಕಲು ಒಂಜಿ ಎಡ್ಡೆ ಒಂಜಿ ಬ್ಯಾಕ್ ಗ್ರೌಂಡ್ ಒಂಜಿ ಎಡ್ಡೆ ಒಂಜಿ ಕುಂಟುದಿದ್ದು ಅತ್ತನಾಂಡ ಒಂಜಿ ಎಡ್ಡೆ ಒಂಜಿ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ದೀದು ಜಸ್ಟ್ ಕೈಲ ತೂಪೋಲಿ ನಿಕ್ಲೆಗ್ ಕೆಲದಕ್ಲೆಗ್ ಫೇಸ್ ತೂಪವನ್ನ ಬೊಡ್ಚಿಂದುಪ್ಪುಂಡು ಖಾಲಿ ಕೈತಲ ತೂಪೋಲಿ ನಿಕ್ಲೆಗ್ ಖಾಲಿ ಕೈ ಆಂಡ ನಿಕ್ಲೆಗ್ ಸೀರಮ್ ಒಂಜಿ ಪಾಡುನ ಕೈಕ್ ಪಾಡ್ದು ಇಂಚ ಪಾಡ್ದು ತೂಪೋನ ಐಟ್ ವಾಯ್ಸ್ ಓವರ್ ಕೊರಲಿ ನಿಕ್ಲೆಗ್ ಫಸ್ಟ್ ವಿಡಿಯೋ ಮಂತದ್ದು ಐದಕ್ಕೆ ವಾಯ್ಸ್ ಓವರ್ ಕೊರಲಿ ವಾಯ್ಸ್ ಓವರ್ ಪಂಡ ವಿಡಿಯೋ ಶೂಟ್ ಮಂತದ ಐಬಕ್ಕ ವಾಯ್ಸ್ ಕೊರ್ಪುನ ಅಂಚಿನ ಡೈರೆಕ್ಟ್ ಪ್ರಾಡಕ್ಟ್ ದೊಟ್ಟಿಗೆ ನಿಕ್ಲು ಯೂಸ್ ಮನ್ಪುನಾಗಲ್ಲ ವಾಯ್ಸ್ ಕೊರಲಿ ಓಕೆ ಅಂಡ್ ಪಿನ್ ಡ್ರಾಪ್ ಸೈಲೆಂಟ್ ಕೊಡು ನಿಕ್ಲು ಶೂಟ್ ಮನ್ಪುನಾಗ ಬಕ್ಕ ಒಂಥರ ಬ್ಯಾಕ್ ಗ್ರೌಂಡ್ ನೀಟ್ ಅದು ಕ್ಲೀನ್ ಅದು ಕೊಡು ಇತ್ತೆ ಓವರ್ನಲ್ಲಿ ಪ್ರಾಡಕ್ಟ್ ತುಪ್ಪನಾಗ ಹೈಲೈಟ್ಸ್ ಮೇನ್ ಅವೇನೆ ಪ್ರಾಡಕ್ಟ್ ನೇ ತುಪ್ಪೋಡು ಐತ ಹೈಲೈಟ್ಸ್ ಪಂಡ ಐತ ಪ್ರಾಡಕ್ಟ್ ವೈಟ್ ಆತೀನಿ ದಾದ ಆತೀನಿ ಎಂಚಿನ ಆತೀನಿ ಪ್ರತಿ ಒಂಜಿಲ ಅವೇನು ತುಪ್ಪೋಡು ಐಡ್ದಕ್ಕ ಒಂಜಿ ಸೀರಮ್ ಅಂಡ ಫಾರ್ ಎಕ್ಸಾಂಪಲ್ ಈತೆ ಒಂಜಿ ಡ್ರಾಪ್ ಪಾಡ್ದು ಇಂಚ ಪಾಡ್ದು ತುಪ್ಪೋನು ಒಂಜಿ ಕೈತಲ ಝೂಮ್ ಅಂತದ್ದು ಕೈತ ಸ್ಕಿನ್ ಎಲ್ಲ ತುಪ್ಪೋಡು ಅವು ಪಾಡಿ ಬಗ್ಗೆ ಏತೆ ಎಫೆಕ್ಟಿವ್ ಆಪುನು ಪಂಡದು ಸೊ ನಿಕುಲು ಎಕ್ಸಾಂಪಲ್ ಅದು ಉದಾಹರಣೆ ಅದು ನಿಕ್ಲಿಗೆ ಇಲ್ಲ ಕನ್ನದಿನ ಒಂದೇನು ಪ್ರಾಡಕ್ಟ್ ದ ವಿಡಿಯೋ ಮಂತದ ಅಪ್ಲೋಡ್ ಪಾಡಲಿ ಐಡ್ದಕ ನಿಕ್ಲ ಕ್ಲಾರಿಟಿ ಎಂಚ ಕೊಡ್ತಾರ ದಾದ ಎಂಚ ಪರ್ಫಾರ್ಮೆನ್ಸ್ ಮಂತಾರ ಬಣ್ಣದು ಪ್ರಾಡಕ್ಟ್ ತೂಪುನು ಬ್ರ್ಯಾಂಡ್ ತೂದಾಯ್ ಬಕ್ಕ ಮಲಮಲ್ಲ ಬ್ರ್ಯಾಂಡ್ ದಕ್ಲು ಪುರ ಬರ್ಪೇರಿ ಫಸ್ಟ್ ಎಲ್ಲಿ ಅಮೌಂಟ್ ಕೊಪ್ಪೇರಿ ನಿಕ್ಲಿಗೆ ಐಡ್ದಕ ಅವೇ ಒಂಜಿ ಎಲ್ಲಿ ಅಮೌಂಟ್ 10,000 ಪತ್ತಿನ 50,000 ಮುಟ್ಟ ಅರ್ನಿಂಗ್ಸ್ ಮನ್ಪೊಲಿ ಎಂಕ್ ಏತೋ ಒಂಜಿ ಪೇಯ್ಡ್ ಪ್ರಮೋಷನ್ ಬೈದೆ ನಿಕುಲ್ ತೂವೊಂದೆ ಪರ ಇನ್ಸ್ಟಾಗ್ರಾಮ್ ಅನ್ನ ಪಿನ್ ಮಂದೆ ಅನ್ನ ಪೇಯ್ಡ್ ಪ್ರಮೋಷನ್ ದ ಅಂಚನೆ ಅನ್ನು UGC ವರ್ಕ್ ಮಂತೊಂದುಲ್ಲೆ UGC ವರ್ಕ್ ಮನ್ಪುನ್ ಪಂಡ ನಿಕ್ಲೆ ರಡ್ಡ್ ಆಪ್ಷನ್ ಉಂಡು ಒಂಜಿ UGC ದಾದಂದು ಪನಗ ನಮಕ್ ಪ್ರಾಡಕ್ಟ್ ಗೊಪ್ಪೇರು ನಮ್ಮ ಇನ್ಸ್ಟಾಗ್ರಾಮ್ ಬಕ್ಕ ಯೂಟ್ಯೂಬ್ ಪಾಡ್ರೆಪ್ಪುಂಡು ಓಕೆ ಐಡ್ದಕ ಅಕ್ಲೆಗ್ ಒಂಜಿ ಟ್ಯಾಗ್ ಮನ್ಪೆರಪ್ಪುಂಡು ಒಂಜಿ UGC ಬಕ್ಕೊಂಜಿ UGC ದಾದ ಕಾನ್ಸೆಪ್ಟ್ ಅಂದ್ ಪನ್ನಗ ಅಕುಲು ನಮಕ್ ಪ್ರಾಡಕ್ಟ್ ಕೊಪ್ಪೇರು ನಮ್ಮ ಅವೇನು ಪ್ರಾಡಕ್ಟ್ ದ ವಿಡಿಯೋ ಮಂತದ ರಿವ್ಯೂ ಪೂರ ಕೊರ್ದು ಐತ ಪೂರ ಯಾನ್ ಪಂಡೆ ಫಸ್ಟ್ ಪೂರ ಪಾಡ್ದು ಎಂಚ ಆಪುನ ಎಫೆಕ್ಟಿವ್ ಬಕ್ಕ ಐತ ಬ್ರ್ಯಾಂಡ್ ದ ಪುದರ್ ಪೂರ ಕರೆಕ್ಟ್ ಅದು ಝೂಮ್ ಅದು ತೂಪೋಡು ಅಕ್ಲೆಗ್ ಐಡ್ದಕ ಆ ಬ್ರ್ಯಾಂಡ್ ನಮ್ಮ ಒಂದೆಟ್ಟು ಪ್ರೊಫೈಲ್ ಪಾಡ್ರೆಜ್ಜಿ ನಮ್ಮ ವಿಡಿಯೋ ಶೂಟ್ ಮಂತದ ಅಕ್ಲೆಗ್ ಕೊಪ್ಪಿನಿ ಐಡ್ದಕ ಅವು ಎಡ್ಡೆ ಕ್ಲಾರಿಟಿ ಎಡ್ಡೆ ಒಂದೆಟ್ಟು ಇತ್ತು ನಾನ ನಿಕ್ಲೆಗ್ 100% ನೆಫ್ಟ್ ಆಪುನು ನಿಕ್ಲ ಅಕೌಂಟ್ ಕಾಸು ಕ್ರೆಡಿಟ್ ಆಪುನು ಅಕುಲು ಒಂಜಿ ಐಡ್ದಕೊಂಜಿ ಕೆಲದಕ್ಕುಲು ದಾದ ಮನ್ಪೇರು ಡೈರೆಕ್ಟ್ ನಿಕ್ಲು ವಿಡಿಯೋ ಮಂತ್ ಪಾಡ್ಯಾರತ್ತ ಐಡ್ದಕ ನಿಕ್ಲೆ ಅಕೌಂಟ್ ನೆಫ್ಟ್ ಮನ್ಪೇರು ಒರೊರ ದಾದ ಮನ್ಪುನು ಬ್ರ್ಯಾಂಡ್ ಅಂದ್ ಪನಗ ನಿಕ್ಲೆಗ್ ಇಮೇಲ್ ಅಫಿಲಿಯೇಟ್ ಒಂಜಿ ಫಾರ್ಮ್ ಕಡಪುವೆರು ಅಕುಲು ಸೆಂಡ್ ಮಲ್ದಿನ ಲಿಂಕ್ ನೇ ನಿಕ್ಲು ಕ್ಲಿಕ್ ಮಂತದ ಆ ಪ್ರಾಡಕ್ಟ್ ಕ್ಲಿಕ್ ಮನ್ಪೊಡು ಐಡ್ದಕ ನಿಕ್ಲು ಅವೇನು ಪರ್ಚೇಸ್ ಮನ್ಪೊಡು ಆ ಪರ್ಚೇಸ್ ಮಂತಿನ ಅಮೌಂಟ್ ಪ್ರಾಡಕ್ಟ್ ಉಪ್ಪುನತ ಆ ಪ್ರಾಡಕ್ಟ್ ದ ಅಮೌಂಟ್ ಕಂಪನಿ ನಿಕ್ಲೆಗ್ ನೆಫ್ಟ್ ಮನ್ಪುನು ಐಡ್ದಕ ಅವೇನು ರಿವ್ಯೂ ಮಂತದು ನಿಕ್ಲೆಗ್ ಆಡ್ ಮಂತದು ತೂಪ ಎರಡು ಐಡ್ದಕ ನಿಕ್ಲ ಪ್ರೊಫೈಲ್ ಪಾಡೇಜಿ ಡೈರೆಕ್ಟ್ ಕಂಪನಿಗೆ ಕೊಪ್ಪಿನಿ ಕಂಪನಿಗೆ ಕೊರ್ದು ಓಕೆ ಎಂದು ಪನ್ನಿಬಕ ನಿಕ್ಲನ ಅಕೌಂಟ್ ಕಾಸು ನೆಫ್ಟ್ ಆಪುನು 100% ಅವು ಗ್ಯಾರಂಟಿ ಅದು ಪುನು ದಾಯಗಂದು ಪನ್ನಗ ಅಕಲ್ನ ಟರ್ಮ್ಸ್ ಅಂಡ್ ಕಂಡೀಷನ್ ಅಂಚೆನೆ ಪುನು ಬಕ್ಕ ದಾದಂದು ಪನ್ನಗ ಇತ್ತೆ ಅಕುಲು ಬರೆದುಪ್ಪೇರು ನಿಕ್ಲೆಗ್ ಪ್ರಾಡಕ್ಟ್ ರೀಚ್ ಆಯ್ಪಟ್ಟಿಗೆ ವಿದಿನ್ 7 days ದ ಉಲೈಡ್ ಎಂಕ್ಲೆಗ್ ಪಿರ ಉಂದಾದು ವಿಡಿಯೋ ಸಬ್ಮಿಟ್ ಆವಡ್ ಪಣದು ಕೆಲದಕ್ಲು ವಿಡಿಯೋ ದೀವೊಂದು ಆಡ್ ದೀವೊಂದು ಒಂಜಿ ವಾರ 2 ವಾರ ಮನ್ಪಿರ ಅಪಗ ನಿಕ್ಲೆಗ್ ಕಾಸು ನೆಫ್ಟ್ ಆಪುಜಿ ಅಕಲ ಕಂಡೀಷನ್ ಐಕೋಸ್ಕರನೇ ಟರ್ಮ್ಸ್ ಅಂಡ್ ಕಂಡೀಷನ್ಸ್ ಉಪ್ಪುಂಡು ಅವು ನಮಕ್ ಅಫಿಲಿಯೇಟ್ ದ ಫಾರ್ಮ್ ಬರ್ಪುಂಡು ಓಕೆ ಸೊ ಅಕಲ್ ಪನ್ನ ಡೇಟ್ ಕರೆಕ್ಟ್ ಇನ್ ಟೈಮ್ ಕೊರ್ನ ನಮ್ಕ್ ಇನ್ ಟೈಮ್ ಅದು ಕಾಸು ಬರ್ಪುಂಡು ಸೊ ನಿಕ್ಲೆಗ್ ಈ ತರವಾದ ನಿಕ್ಲೆಗ್ ಆರಾಮ್ಸೆ ಒಂಜಿ ಇಲ್ಲಡೆ ಕುಲೊಂದು ಬೆನುಲಿ ಇತ್ತೆ ಅನ್ನು ಪೇಯ್ಡ್ ಪ್ರಮೋಷನ್ ಜಾಸ್ತಿ ಮಂತೊಂದುಲ್ಲೆ ಅನ್ನ ಬಾಟರ್ ಯಾನ್ ಓಲ ಒತ್ತೊಂದಿಜ್ಜಾನ ಫಸ್ಟ್ ಸ್ಟಾರ್ಟಿಂಗ್ ಯೂಟ್ಯೂಬರ್ ನಕ್ಲೆ ಹೊಸತ್ತು ಪುರ ಬರ್ಪುನಕ್ಲೆ ಬಾಟರ್ ಒತ್ತೊನ್ನೆ ದೇಗಂದು ಪನ್ನಗ ನಿಕ್ಲ ಎಂಚ ಪರ್ಫಾರ್ಮೆನ್ಸ್ ನಿಕ್ಲು ಎಂಚ ಕ್ಲಾರಿಟಿ ಪುರ ಕೊಡ್ತಾರ ಪನ್ನದು ಕಂಪನಿ ತೂಪುನು ಕಂಪನಿ ತೂದಾಯ್ ಬಕ್ಕ ನಿಕ್ಲೆಗ್ ಪೇಯ್ಡ್ ಪ್ರಮೋಷನ್ ಬರ್ಪುನು ವರಾನೆ ಓಲ ಒಂದು ಆಪುಜಿಗೆ ಯಾನ್ ಏತೋ ಸಮಯ 1 ವರ್ಷ ಬಾಟರ್ ಕ್ಯಾಂಪೇನ್ ಮಲ್ದ್ಯಾನು ಪ್ರಾಡಕ್ಟ್ ಫ್ರೀ ಐಡ್ದ ಕ್ಯಾನ್ ಫೇಸಸ್ ಕೆನಡದ ಎಂಕ್ ಬತ್ತನು ಐಟ್ ಎಂಕ್ 8,000 ಪೇಮೆಂಟ್ ತಿಕ್ಕದುಂಡು ಐಡ್ದಕ ಎಂಕ್ ಅಮೆಝಾನ್ ದಕ್ಲ ಡ್ರೆಸ್ ಬತ್ತದಿತ್ತನು ಐಟ್ಲ ಎಂಕ್ ಪೇಮೆಂಟ್ ಬೈದನು ಐಡ್ದಕ ಒಂಜಿ ಹೋಟೆಲ್ ದೊಂಜಿ ಎನ್ನ ಒಂಜಿ ಫ್ರೆಂಡ್ ಆಂಡಲ ಆರ್ಲ ಎಂಕ್ ಪೇಮೆಂಟ್ ಮಲ್ತದೇರು ಮಮತನ ಹೋಟೆಲ್ ದೊಂಜಿ ಐಟ್ಲ ಯಾನು ಎಡ್ಡೆ ಎಂಕ್ ಪೇಮೆಂಟ್ ಕೊಡ್ತೇರಾರು ಮಮತ ಅಂಚೆನೆ ಒಂಜಿ ಸಾರಿಡ್ಲ ಅಂಚೆನೆ ಒಂಜಿ ಕಾಂಜೀವರಂ ಸಾರಿಡ್ಲ ಯಾನು ಒಂಜಿ 6,000 ದೆತ್ತೊಂದ್ಯಾನು ಅಂಚ 6,000 ಕಮ್ಮಿ ಯಾನು ದೆತ್ತೋನಿಜೆ ದಾಯಗಂದು ಪನ್ನಗ ಎನ್ನ ಸಬ್ಸ್ಕ್ರೈಬರ್ಸ್ ಕೌಂಟ್ ಜಾಸ್ತಿ ಉಂಡು ಅಂಚದೋಸ್ಕರ ಬಕ್ಕ ಒಂದು ಬಾಟರ್ ಯಾನು ಒಂದೆಟ್ಲ ಇನ್ಸ್ಟಾಗ್ರಾಮ್ ಅಡ್ಲ ಕೆಲವುದ ಕಮ್ಮಿಗೆ ಬರ್ಪೇರು 1,000 2,000 ಇಂಚ ಪುರ ಬರ್ಪೇರು ಐಕೆ ಯಾನು ಒತ್ತೋನಿ ಜಾನ್ ದಾಯಗಂದು ಪನ್ನಗ ನಮ್ಮ ಯಾನ್ ಪಂಡ ದಾದ ಗೊತ್ತನ ಫೇಸ್ಬುಕ್ ಪಾಡ್ವೇನು ಏರ್ನಲ್ ಒಂಜಿ ಪ್ರಮೋಷನ್ ಇನ್ಸ್ಟಾಗ್ರಾಮ್ ಅಂಚೆನೆ ಯೂಟ್ಯೂಬ್ ಪಾಡ್ವೆ ಮೂಜೆಟ್ ಪಾಡ್ವೆ ಸೊ ಯಾನು ಫಸ್ಟ್ ಸ್ಟಾರ್ಟಿಂಗ್ ಪ್ರೈಸ್ ಅನ್ನ 6,000
ಸ್ಟಾರ್ಟ್ ಆಪುಂಡು ಎನ್ನ ಪ್ರಮೋಷನ್ ದ ಚಾರ್ಜ್ ಅಂಚ ಬೊಕ ಎನ್ನ ವ್ಯೂಸ್ ಹೈ ಉಪ್ಪುಂಡು ಇನ್ಸ್ಟಾಗ್ರಾಮ್ ನಿಕುಲು ತೂವೊಂದಿಪ್ಪರ್ ಬೊಕ ಫೇಸ್ಬುಕ್ ಅಂಚಿನ ಹೈ ಉಪ್ಪುಂಡು ನೆಟ್ ಯೂಟ್ಯೂಬ್ ದಾಗ ಹೈ ಉಪ್ಪುಜಿಂದು ಪನ್ನಗ ಎನ್ನ ಒಂದು ಪಂಡ ಒಂಜಿ ಕಾನ್ಸೆಪ್ಟ್ ಕಂಟೆಂಟ್ ಉಪ್ಪುಂಡತ ಸೊ ಕೆಲದಕ್ಲು ವ್ಲಾಗ್ ಒಂದು ಪನ್ನಿಬಕ ಇಲ್ಲದ ನಟಿಲ್ ಮನ್ಪುನ ಪತ್ತುನ ಪಾತೆನ ತಿರ್ಗುನ ಅಂಚಪ್ಪುಂಡು ಆಂಡ ಎನ್ನ ಅಂಚತ್ತೆ ಎನ್ನ ಆಲ್ಗರಿದಮ್ಗೆ ಪತ್ತೆರೆ ಕಷ್ಟ ಒಂದು ನೀಚೆ ಎಂದು ಪನ್ಪೆರೇಕ್ ಐಕ್ ಮಸ್ತ್ ಕಷ್ಟ ಆಪುಂಡು ದಾಯಗಂದು ಪನ್ನಗ ಒಂಜಿ ದಿನ ಎನ್ನ ಮ್ಯಾನಿಫೆಸ್ಟೇಷನ್ ದೊಪ್ಪುನು ಒಂಜಿ ದಿನ ಎನ್ನ ಫುಡ್ ದೊಪ್ಪುನು ಒಂಜಿ ದಿನ ಡ್ಯಾನ್ಸ್ ದೊಪ್ಪುನು ಸೊ ಐಕ್ಕೆ ಮಸ್ತ್ ಕಷ್ಟ ಆಪುಂಡು ಅಂಚಾದ ಎನ್ನ ವ್ಯೂಸ್ ಡೌನ್ ಉಂಡು ನಿಕ್ಲು ತೂವೊಂದಿಪ್ಪರ್ ಎನ್ನ ಕಾಂಟ್ರವರ್ಸಿ ದ ಫೈಟ್ ದ ಇಂಚ ಪುರ ಅವು ಪುರ ವಿಡಿಯೋ ಪಾಡನಂಡ ಹೈ ಉಪ್ಪುನು ವ್ಯೂಸ್ ಸೊ ಐಕ್ ಕ್ಯಾಚ್ ಮನ್ಪೆಲ್ಲ ಮಸ್ತ್ ಕಷ್ಟ ಆಪುಂಡು ಅಂಚಾದ ಎನ್ನ ವ್ಯೂಸ್ ಅಂತೆ ಡೌನ್ ಉಪ್ಪುನು ಅಂಡ್ ಎಂಕ್ಲ 31K ಸಬ್ಸ್ಕ್ರೈಬರ್ಸ್ ಕೌಂಟಿಂಗ್ ತೂದೆ ಎಂಕ್ ಪ್ರಾಡಕ್ಟ್ ಏತೋ ಜನತ ಬ್ರ್ಯಾಂಡ್ ಎಂಕ್ ಪ್ರಮೋಷನ್ ಬರೋನುಂಡು UGC ಲ ಮಂತೊಂದುಲ್ಯಾನ್ ಸೊ ನಿಕ್ಲೆಲ್ಲ ಆರಾಮ್ಸೆ UGC ದ ಒಂದೇನು ಮನ್ಪೊಲಿ ನಿಕ್ಲೆಗ್ ಆರಾಮ್ಸೆ ಇಲ್ಲಡೆ ಕುಲೊಂದು ಇನ್ಕಮ್ ಮನ್ಪೊಲಿಂದು ಪನ್ಪ್ಯಾನ್ ಬೊಕ್ಕ ಇತ್ತೆ ನಿಕುಲು ಇತ್ತೆ ಪನ್ವರಿ UGC ಎಂಚ ಅಪ್ರೋಚ್ ಮನ್ಪುನು ವಾ ಬ್ರ್ಯಾಂಡ್ ಎಂಕ್ಲು ಅಪ್ರೋಚ್ ಮನ್ಪುನೊಂದು ಐತ ಬಗ್ಗೆ ಡೀಟೇಲ್ಸ್ ನಿಕ್ಲೆಗ್ ಪನ್ನೋಡಂಡ ನಿಕುಲು ಎನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ತುಲೆಯನ್ನು ಮುಲ್ಪ ಪಾಡ್ವ್ಯಾನ್ ಮುಲ್ಪ ಬತ್ತದ ಎಂಕ್ ಒಂಜಿ DM ಮನ್ಪುಲೆ ಕಂಪ್ಲೀಟ್ ಆದ ಐತ ಏರೆಗೆ ಅಪ್ರೋಚ್ ಮನ್ಪುನು ಎಂಚ ಮನ್ಪುನು ಪೋರ್ಟ್ಫೋಲಿಯೋ ಪೂರ ಪ್ರೊಫೈಲ್ ಮನ್ಪೆರೆಪ್ಪುನು ಅವು ಎಂಚ ಮನ್ಪುನು ಪೂರ ಕಂಪ್ಲೀಟ್ ಆದ A to Z ಡೀಟೇಲ್ಸ್ ಏನ್ ಪಂದ್ ಕೊಪ್ಪೆ ಸೊ ಅಲ್ಪ ಬತ್ತದ ಎಂಕ್ DM ಮನ್ಪುಲಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಈ ಒಂಜಿ ಚಾನಲ್ ಅಂಚೆ ಉಂದಿಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚೆನೆ ಇನ್ಸ್ಟಾಗ್ರಾಮ್ ಪೇಜ್ ನ ಫಾಲೋ ಕೊರ್ಲಿ ನಿಕ್ಲೆಗ್ ನನಲಾತ್ ಒಂಜಿ ಇನ್ಕಮ್ ಸೋರ್ಸ್ ದ ಮಸ್ತ್ ಯಾನ್ ವಿಡಿಯೋಸ್ ಕೊರೊಂದುಲ್ಯಾನ್ ಓಕೆ ಸೊ ಅಂಚೆನೆ ಎಲ್ಲಂಜಿ ಥರ್ಸ್ಡೇ ಮ್ಯಾನಿಫೆಸ್ಟೇಷನ್ ದ ಬರೋಂದುಂಡು ಮಸ್ತ್ ಜನತ ಈ ವಾರ ಮಸ್ತ್ ಅದ್ಭುತ ಪವಾಡದ ಪುರ ಎಂಕ್ ಫೀಡ್ಬ್ಯಾಕ್ ಕೊಡ್ತೀರ ಅವೆನ್ಲ ಯಾನ್ ನಿಕ್ಲೆಗ್ ರಿವ್ಯೂ ಮನ್ಪೆ ಓಕೆ ಸೊ ವಿಡಿಯೋ ಇಡೆಗೆ ಎಂಡ್ ಮನ್ತೊಂದುಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಾರು ಅಕ್ಲೆ ಮಾತಿರಗ್ಲೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.